ತಿರ್ಯಾಗ ಬಚ್ಚಿಂಡೆ ತಪ್ಪುದರೆ ನನಗ ಗೊತ್ತಿದ್ದಿ ಬಂತೆ ಅರೆಡಕ್ಕೆ ಏನು ಬಂತೆ ರನ್ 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 ಬೆಂತೂಲೆಗಿಂದೆ ಊದಲ್ಪ ಆರಾಮಾಗಿ ಕುಲ್ದೇರಿ ಓಲೆ ಅವನು ಮಮ್ಮ ಮಲೆ ಓಯ್ ಲೆಪ್ಪಂತುಲಗೆ ಮಮ್ಮ ಒಂತ್ರ ಆಂಡ್ ನಮ್ಮನ ವಿಸಿಟ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಇರೋ ಒಂಜಿ ಹೊಸತ ಇನ್ನ ವ್ಲಾಗ್ ನಮ್ಮ ಕುಲ್ಲುದ ಕಾರಿಡ್ ಕುಲ್ಲುದ ದಾಯ್ ಕುಲ್ದ ಎಂಕುಲು ಟಾಟಾ ಪೋಂದಿಲ್ಲ ಅದೇ ಎಸ್ ಟಾಟಾ ಪೋಂದಿಲ್ಲ ಮೇರು ಪೆಟ್ರೋಲ್ ಪಾಡೊಂದುಲ್ಲೆರು ಐ ಆಮ್ ಸೊ ಸಾರಿ ಡೀಸೆಲ್ ಪಾಡೊಂದುಲ್ಲೆರು ಸೊ ಆ ಬ್ರೇಕ್ ಎಂಕುಲು ಹಾಯ್ ಪನ್ನೊಂದಿಲ್ಲ ನಿಕ್ಕಲಿಗೆ ಎಂಕುಲು ದೂರ ಪೋಂದಿಲ್ಲ ನಿಕ್ಕಲಿಗಿದೆ ಗೊತ್ತಾಪುಂಡು ನಿಕ್ಕಲು ಮಾತೆಲ್ಲ ಕಾತೊಂದುಪ್ಲೆ ಸೊ ಶನಿವಾರ ಬಯ್ಯ ಎಂಕುಲು ಟಾಟಾ ಪೋಂದಿಲ್ಲ ಆಂಡು ಡೀಸೆಲ್ನು ಫಿಲ್ಮ್ ಅಂತ ಆಂಡು ಕಾರುಗು ಎಂಕುಲಿತ್ತೆ ಪಿದಡೆ ಯಾನಿಕಲಿಕ್ ತನಿಷಂದ ಆಯ್ತು ಪಾಂದುಲ್ಲೆ ಪಂಡ ಆಯ್ ಉಂಡತೆ ಕಾರುಡ್ ಕುಲ್ಲಿ ಕೂಡಲೇ ಆಯ್ನ ಬೇಲೆ ದಾದ ಪಂಡ ಆಯ್ಗೇಪಲ ಕಾರುಡ್ ಕುಲ್ಲೊಂದು ಅಂಚಿ ಇಂಚಿ ಪುರ ತಾದ ಉಂಡು ತೂಪುನೆ ಇಜ್ಜಿ ಆಯ್ಗೆ ನಿದ್ರೆ ಮಲ್ಪುನನೆ ಬೇಲೆ ಸೊ ಆಯ್ ಜೈದೆ ಎಂದೆನ್ನದು ಎಂಕುಲು ಯಾನ್ಲೈನ ಹಸ್ಬೆಂಡ್ಲ ಆಯ್ಲನೇ ಪೋಕ್ರಿದ ಕೆಲವೊಂದು ವಿಷಯ ಡಿಸ್ಕಸ್ ಮಾಡ್ತೊಂದಿತ್ತ ಬೊಕ್ಕ ಅಮ್ಮನಕ್ಲೆಗೆ ಏಪಲ ಹಾಕಲ್ನ ಜೋಕುಲ್ನ ಗೊತ್ತಾಪುಂಡತ್ತೆ ಎಂಕೊಂಚೂರು ದಾದನ ಫೀಲ್ ಆವೊಂದಿತ್ತು ಬೆ ಜೈದೆ ಪೂರ ಡ್ರಾಮಾ ಅಂದು ಸೊ ಮೆಲ್ಲ ತಿರ್ಗು ತೂಪೆ ಬಾಲೆ ಕಣ್ಣು ಬುಡ್ದು ಪೂರಾ ಕಿವಿ ಕೊರೊಂದುಂಡು ಆಯ್ನನೇ ವಿಷಯ ಬೇತಿದಾಲ ಪಾತೆರೊಂದಿತ್ತು ಜಾ ಸೊ ಅಂಚಿನ ಡ್ರಾಮಾ ಮಂತದೆ ಜೈದಿನ ಪೂರ ನಾಟಕ ಅವೇ ಸೊ ಎಂಕಲ್ನ ಇತ್ತ ಟ್ರಾವೆಲಿಂಗ್ ಸ್ಟಾರ್ಟ್ ಆತನ ಎಂಕುಲ್ ದೂರ ಪಿದಾಡ್ದ ಅಂತ ಪನ್ಪೆ ದೂರ ಅಂತ ಪನ್ಪೆ ಎಕ್ಸಾಕ್ಟ್ಲಿ ಪ್ಲೇಸ್ ಅಲ್ಪ ಪೋಯ್ಬೊಕ್ಕ ಪನ್ಪೆ ಎಂಕುಲ್ ಇತ್ತೆ ಪಿದಾಡ್ದಿನಿ ದೇವಸ್ಥಾನಗ್ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಯಾನು ನಿಕಲೆಗಿತ್ತೆ ಪನ್ಪೆ ಒಂಚೂರು ಪರ್ತೋಡು ಬತ್ ಮುಟ್ಟುದಾಂಡು ದೇವಸ್ಥಾನಗ್ ಒಂದು ದೇವಸ್ಥಾನಕ್ಕೆ ಪೋತಿನ ಕಲೆ ಗೊತ್ತುಪುಂದು ದೇವಸ್ಥಾನ ಅಂದ್ ಬಟ್ ಎಂಕ್ ಗೊತ್ತುಜಿ ದಾಯ್ಪಂಡ ಈತ್ ವರ್ಷದಿಂಚಿ ಅನ್ ಫೊರಲ ಬೈದಿಜಿ ಈ ದೇವಸ್ಥಾನಗ್ ಫಸ್ಟ್ ಟೈಮ್ ಬರೋದು ಪುನು ಒಂದು ದೇವಸ್ಥಾನ ಅಂದ್ ಎಂಕ್ ನನಲ ಗೊತ್ತುಜಿ ಮೆರಡಕ್ಕೇನೊಂದೇ ಇತ್ತು ಎಂಕುಲ್ ಫಸ್ಟ್ ದೇವಸ್ಥಾನಕ್ಕೆ ಪೋಪುನು ಒಂದು ಜಾಗದ ಪುದರ್ದಾದೆ ಪನ್ಲೆ ಅಂತ ಆರೊಂಚೂರು ಗೊಬ್ಬ ಜಾಸ್ತಿ ನಾನು ಸೊ ಅಂಚಾದಂಗೆ ನನಲ ಗೊತ್ತುಜಿ ಒಂದು ದೇವಸ್ಥಾನಕ್ಕೆ ಬೈದಿನಿ ಎಂದು ಸುಮಾರು ಮುಟ್ಟುಲಿತ್ತು ಬರ್ತೊಂದು ಪೋಯರೆ ಬಚ್ಚನಾಥಂತೂ ಇತ್ತು ಮಸ್ತ್ ಪೂರ ಪಣ ಒಂಜಿ 200-300 ಅಂಚ ಪೂರ ಇಜ್ಜಿ ಬಟ್ ಒಂಚೂರು ಬಚ್ಚುನಾಥಂತೂ ಡೆಫಿನೆಟ್ಲಿ ಇತ್ತು ಕೌಂಟ್ ಮನ್ಪೋಡಿ ಇತ್ತು 8 ಸ್ಟೆಪ್ಸ್ ಇತ್ತು ನಿಕಲೆಗ್ ಪಂತೊಲಿ ಇತ್ತು ನಾನು ಕೌಂಟ್ ಮಂತಜಿ ಬೊಕ್ಕ ಪಿರ ಬನ್ನಾಗ ತೂಪೆ ದೇವಸ್ಥಾನದ ಕೈತಲ್ ಒಂಜಿ ಗಾಡಿ ಇತ್ತು ನಂಚಿಡ್ ಸಾದಿ ಆತನು ಮೇರ್ ಬೋರ್ಡ್ ಅಂದೇ ನಡಪೌಂದು ಕೊನ ಇರೋದು ಆದನ ಹೆಂಗೆ ಗೊತ್ತಜಿ ಪಂಡ ಅಲ್ಪ ಕಾರುಂತಾಯಿ ಬೊಕ್ಕಲ ಒಂಜಿ 20 ಸ್ಟೆಪ್ಸ್ 25 ಸ್ಟೆಪ್ಸ್ ಮುಟ ಬರ್ತೋಡು ಬಟ್ ಒಂದು ಈತ ಎಸ್ಕೇಪ್ ಆತೊಲಿ ಬರ್ತುನೆ ಹಿಡ್ದು ಬಟ್ ಆರು ಅಲ್ಪನೆ ತುಲೆ ಆ ಕಾರ್ನಡ್ ಒಂಜಿ ವೈಟ್ ಕಲರ್ ಕಾರು ಮತ್ತೆ ಅಲ್ಪ ಉಂಟದ ಎಂಕುಲು ನಡತೊಂದು ಬರ್ತೊಂದು ಮುಟ್ಟಲೇನು ಬರ್ತಾ ಆ್ಯಂಡ್ ಇನಿತ್ತ ವಿಡಿಯೋ ಕ್ರೆಡಿಟ್ ಮಸ್ತ್ ಗೋಸ್ ಟು ಆಲ್ವೇಸ್ ತನಿಷೆ ಪಾಪ ಇವರಿ ಪಂತೆ ಮಮ್ಮ ಯು ಡೋಂಟ್ ವರಿ ಎಂಕ ಆಯ್ನ ಆತು ಯಾನು ವಿಡಿಯೋ ಮಂತದಿರೆ ಕೊರ್ಪೆ ದಾಲ ಟೆನ್ಷನ್ ಮಂತೊನೊಂಚಿ ಅಂತ ಬಂದಿತ್ತೆ ಸೊ ಅಂಚ ಯಾನ್ ಮುಟ್ಟು ಬರ್ತುನ ಐಡ ಪಾತಿನ ಪೂರ ದೇದಿತ್ತೆ ಆ್ಯಂಡ್ ವಾಯ್ಸ್ ಮ್ಯೂಟ್ ಮಂತದೆ ತುಲ ಏತು ಬರ್ತುನ್ ಬೈದೆ ಯಾನು ಅಂದು ಐಡ ಪನೊಂದಿತ್ತೆ ಸೊ ಹಿಯರ್ ವಿ ಗೋ ಟು ದ ಫಸ್ಟ್ ಟೆಂಪಲ್ ಅಮ್ಮ ಯಾನ್ ಸ್ಟಾರ್ಟ್ ಮಾಡ್ತೀನಿ ಓಕೆ ದೇವಸ್ಥಾನಕ್ಕೆ ಬೈದ ಚೂರು ಎದುರ್ಕೋಬಲ್ಲೆ ಹಾಯ್ ಪಾಪ ಈ ಪಾತೆರೊಂದು ಪೋಲೆ ಅಲ್ಲಿ ವೀಡಿಯೋ ಮಾಡ್ತೇ ಪಂಡೆ ಪಾತೆರೋದಾದ ದೇವಸ್ಥಾನ ಹೋದಿ ನಾನಲ್ಲ ಒಂದು ದೇವಸ್ಥಾನ ಹೂವು ಮೂಲ ಪಲ್ಲೆ ಅಂತ ಪಾತೆರೊಂದು ಬರ್ತೇ ತಿರ್ಯಾಗ ಬಚ್ಚಿಂಡೆ ದೇವಸ್ಥಾನದ ಪುದರೆ ನನಗ ಗೊತ್ತಿದ್ದಿ ಅದು ಬಂತೆ ಅರೆಡಕ್ಕೆ ಏನು ಬಂತೆ ತುಲಗೆ ಒಂಜಿ ಕಾಡುಡ ಗುಡ್ಡ ನಡು 2 ಸ್ಟೆಪ್ಸ್ ಬರ್ಬೋದು ನಡತೊಂದು ಬರ್ತಿಲ್ಲ ಕಾಂಡು ಸೈಲೆಂಟ್ ಎಲ್ಲ ಜನಕ್ಕೆ ಎಲ್ಲೆಗತ್ತು ಗೊತ್ತುಂಡು ಯಾರು ಬರ್ತೋಡತ್ತ ಅಮ್ಮ ಅಮ್ಮ ಇರ ಪಿರೋಡು ಮಾಡಲು ಗುಡ್ಡು ಉಂಡು ಫಾಗ್ಲು ಉಂಡಾಯ್ತು ಚಳಿ ಚಳಿ ಬರ್ಸ ಪೂರ ಪುಡಪಕ್ಕೆ ಬರೋಡು ಅಮ್ಮ ಅವತೂಲೆಗೆ ಅಲ್ಪ ದಾದನ ಮಣ್ಣುದ ಲೆಕ್ಕ ಬ್ಯೂಟಿಫುಲ್ ಜಾರಿ ದಿನ ಲೆಕ್ಕ ಮಾತ್ರ ಬರ್ತಾರೆ ಒಂಜಿ ಲಿಫ್ಟ್ ದೀತು yes inde see how I am walking and toes listen but itu poya huye bangga male road
See mama, that's it. Full fog. Kallu undale. Maralu undu. Manchi side tulesi. Finally reach. ಮಸ್ತ್ ಎಲ್ಲ ನಡಪ ಹೆಜ್ಜೆ ಹೆಜ್ಜೆ ಸೈಜ್ ಅಂಚೆ ಸಾಕಾಪುನಾತೆ ಸ್ವಲ್ಪ ಹೋಗು ಇದು ಬೋಯ್ ಅಮ್ಮತ್ತೆ ರನ್ ಮಮ್ಮ ರನ್ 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 So small. Yeah. Wait, Babu. You get down, Panle. Like video manpare bari onji curiosity kallu tula inchina kallu. Oh my god. Cute. Diro dade neeru. Tirtal. Patta odundu. Hengottunda atu dear. Oh. Maratha perundalpa. Bokka. Wait. ನೀರು ವರ್ಷಡಿ ಇಂಚೆನೆ ಖಾಲಿ ಆಪುಜೆ ನೀರುಂದು ಮೀ ಪೆರ ನೆಟ್ ಪೂರ ಅಲ್ಲ ಒಂದು ನೀರು ಏಪಲ್ಲ ಇಂಚೆನೆ ಎಪ್ಪುಣ್ಗೆ ಇಜ್ಜಿ ಬಾಲೆ ತೀರ್ತಾವು ಸಿ ಒಂದು ಫ್ರಾಗ್ ಉಂಡಲ್ಲ ಫ್ರಾಗ್ ಒಂಜಿ ಫ್ರಾಗ್ ಎಟ್ಟೆ ಉಂಟು ಫ್ರಾಗ್ ಅಲ್ಲೇ 3 ಉಂಟು ನೀರನ್ನು ಗ್ರೀನ್ ಒಂದು ತುಲಿಗೆ ಗ್ರೀನ್ ದಾದೆ ಗ್ರೀನ್ ಕಲರ್ ಓ ಮರತ ಬೇರತೆ ಅತ್ತಮ್ಮ ಅಂದ್ ಓ ಮರತ್ತ ಇಂಚಿ ಬೈದಿನಿ ಎಂಕ್ ಡೌಟ್ ಉಂದು ಮರತ್ತನ ಅಂದ್ ಬೇರೆ ಇಡೆ ಮುಟ್ಟ ಬೈದನು ಸ್ಲೋಲಿ ಬಾಬಾ ನೀರ್ ಪಾಡ್ಲೆ ತರೆಕ್ ನೀರ್ ತಳ್ತೊಂಡ್ಲೆ ವೆರಿ ಗುಡ್ ಎನ್ನ ತರೆಕ್ಲ ಥ್ಯಾಂಕ್ ಯು ಅಲೆ ಮೂಲ ಉಂಡಲೆ ಅಲೆ ಮುಲ್ಪಲ ಅಲೆ ಓಲುಂಡು ಅಲೆ ಈ ಸೈಡ್ ಲ ಉಂಡತ್ತೆ ನೀರಲ್ಪ ಓಕೆ ಲೆಟ್ಸ್ ಗೋ ಕಮ್ ಬ್ಯೂಟಿಫುಲ್ ಪ್ಲೇಸ್ ಬ್ಯೂಟಿಫುಲ್ ಉಂಡತ್ತೆ ಜಾಗ ಫಸ್ಟ್ ಟೈಮ್ ಬರೋದು ಪುನ್ಬಾಲೆ ಆಫ್ಟರ್ ಎನ್ನ ಮದ್ಮೆ ಆಯ್ಬೊಕ್ಕ ಫಸ್ಟ್ ಏನಿಡೆ ಬರೋದು ಪುನ್ಬಾಲೆ ದೊಟ್ಟು ಬರರೆ ತಿಕ್ಕಿ ನೆಂಕ್ ಚಾನ್ಸ್ ಬಾಲೆಗ್ 9 years ಆಯ್ಬೊಕ್ಕ ಟಾಟಾಯ್ಸ್ ಉಂಡೆ ಮಸ್ತ್ ಎಡ್ಡೆ ಉಂಡು ಜಾಗ ಅಲ್ಪ ಪೂರ ಬ್ಯೂಟಿಫುಲ್ ವ್ಯೂ ಉಂಡು ತುಲೆ ಇಂದೆ ಎನ್ನ ಪಿರಾವ್ದು ಪಂಡ ನಡತೊಂದು ಪೋನಾಗ ಇಂಚಿನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಯೂ ಉಂಡು ಓಕೆ ಲೆಟ್ಸ್ ಗೋ ಅಂಡ್ ಸಿಟ್ ಖುಷಿ ಆಂಡ್ ಮಾತ್ರ ಇಂಚ ನಡಪರೆ ಆವಂದಿನ ಕುಲು ಕಾರ್ಬೆ ನೆತ್ತಿನ ಕಡೆ ಪೂರ ಬರ್ರೆ ಆವಂದು ಬರ್ತದು ಜತ್ತದು ಸ್ಟೆಪ್ಸ್ ಪೂರ ಒಂತೆ ಸಾಕಾವು ಎಂಕಲ್ ಅಂಚಿನ ಪೂರ ಪಾರೊಂದು ಬರೋಲಿ ಮಸ್ತ್ ಶೋಕ್ ಉಂಡು ಜಾಗ ಅಲ್ಲಿ ಮೂಲ ನೀರು ಉಂಡು ಸಿ ಮೂಲ ಉಂಡು ಅಲ್ಪ ಮಿತ್ತೂರ್ದು ತೊಚ್ಪಾಯಿನ ಜಾಗ ಉಂಡು ದಾದಾಂಡಲು ಉಪ್ಪು ಒಂದು ನೀರಿದ ಒಂಜಿ ಸ್ಟೋರಿ ಬಟ್ ಹೆಂಗ್ ಗೊತ್ತು ಜಾನ್ ಫಸ್ಟ್ ಟೈಮ್ ಬರ್ಪುನತೆ ಅಂಚ ಓ ಎನ್ನ ಹಸ್ಬೆಂಡ್ ತೂಲೆಗಿಂದೆ ಪೂದಲ್ಪ ಆರಾಮ್ ಅದ್ ಕುಲ್ದೇರು ಓಲನು ಬಲೆ ಓಯ್ ಲೆಪ್ಪಂತು ಲಗೆ one thing I'll see ಅರೆಡ ಪಾತೆ ಪಾರೆ ಟ್ರೈ ಮಾಡ್ತೆ ತೂಕ ವಾವ್ Mama, I'll say you one thing. Oh, ಇಂಚ ಪೂರ ಪೋಯರಂಡು ಓ ಮೈ ಗಾಡ್ No one. ಇಲ್ಲಿ ಒಂದು ಬಂಡೆಕಲ್ಲು ಉಂಟು ದೊಡ್ಡ ಬಂಡೆಕಲ್ಲು ಉಂಟು ಇಲ್ಲಿ ಉಂಟು ಮೇರ್ ತುಲ ಮೇರ್ ಬರ ಇರ್ ಮೂಲೆ ಸೆಟಲ್ ಆವಿರ್ ವಾವ್ ತನೀಶ್ ಶೇ ಮೇರ್ ಪನೊಂದಿತ್ತೀರ್ ಬೇಗ ಪಿದಾಳೆ ನಂಕು ಲೇಟ್ ಬರ್ತದ ಮಿಸ್ ಮಂತ ಬರ್ಸ ಬರೋಂದುಂಡು ಡಿಯರ್ ಕೊಡೆ ಪತ್ತೊಂದು ಅಂಡಲ ಮಲ್ಲೆ ಜಿಕ್ಕುಲ್ನುಗ ಫ್ಲಾಶ್ ಲೈಟ್ ಪಾಡ್ಗ ತೋಜುಂಡದಲ್ಲ ಬಾಬಾ ಬೊಚ್ಚಿ ನೋ ಬಾಬಾ ಯು ಕ್ಯಾನ್ ಗೋ ದೇರ್ ಫಾಗ್ ಉಂಡತೆ ಇಂಚಿ ಬಲೆ ಬಾಲೆ ಈಗ ಕಾರ್ನರ್ ಉಂತೊಚ್ಚಿ ಅವೇ ಫುಲ್ ವ್ಯೂ ತೋಜುಂಡತೆ ಡಿಯರ್ ಒಂದು ಓವರ್ ಡಿಯರ್ ಇಡೀ ಬಂಟ್ವಾಳ ತೋಜುಂಡ ಅನ್ಮೂಲ್ ಉಂತುಂಡ ಬಾಲೆ ಇಂಚಿ ಬಲೆ ಐ ಆಮ್ ಸೋ ಸ್ಕೇರ್ಡ್ ಅಲ್ಪ ಒಂಜಿ ನೀರ್ ದಾದನ ಹೊಲ ಕಂಡ ತೋಜು ಅಲ್ಪ ಪೂರ ಫಾಗ್ ಬರೋದು ಈ ರಿಡೇಗನ ಬರೋಂದಿತ್ತೀನಿ ಹೌದಾದೆ ಅಲ್ಪ ಒಂಜಿ ಕಾಲೇಜ್ ಅತೆ ತೋಜುನು ಸ್ಕೂಲ್ ಅವನ ಶಾರ ಏನ ಸ್ಕೂಲ್
ಇಂದೇ ನಮ್ಮ ಆ ರೋಡ್ ಉರ್ದು ಬತ್ತಿನ ಕಾರ್ ಇಂಕಲ್ನ ಒಂದು ಬೇತೆ ರೋಡ್ ಬತ್ತೀನಿ ಸ್ವಲ್ಪ ಲೈಟ್ ತೋಜು ಅಲ್ಪ ದಾಟ್ ಇಂಕಲ ಕಾರ್ ತೋಜುಲಿ ಮುಂತು ಇಚ್ಚು ಏ ಬೋರ್ ಆಂಡ ಈ ಊರ್ದ ಕುಲ ಬತ್ತದ ಮುಲ್ಕುಲ್ ಬೇರೆ ಆರಾಮದು ಹತ್ತು ನಮ್ಮ ಇತ್ತೆ ನಡತೊಂದು ಬತ್ತಿನ ಸಾದಿ ಅನ್ಪಂಡು ಅವತ್ತು ಏ ಎಂಕುಲು ಇತ್ತೆ ಅಲ್ಪಾಡ್ದು ಬತ್ತೀನಿ ಪದ್ನೈದು ಕಡೆ ಪಾಡ್ದೇರು ಪುಗೆ ಬೆಚ್ಚ ಬೆಚ್ಚ ನೀರು ಸ್ಟ್ರೇಟ್ ತುಂಡ ರಡ್ಡು ಉಂಡತ್ ಬೊಕ ಅಲ್ಪ ಒಂಜುಂಡು ಅಲ್ಪ ಅಲೆ ಅಲ್ಪ ರಡ್ಡು ಮುಲ್ಪ ಮುಲ್ಪ ಅಂದ್ ಅಲ್ಪ ದಾದೆ ಕಾರ್ನರ್ ಆಂಡ್ ನಮ್ಮನ ವಿಸಿಟ್ ಓಲ್ ಬೈದಿನಿ ಅಂದಿತ್ತೆ ಆರ್ನ ಹಿಡ್ಪಂದ್ ಪಾವೆ ದಾಯ್ಪಂಡ ಆರೆ ನಾವು ವೀಡಿಯೋ ಪನಿ ಕೂಡಲೇ ವೀಡಿಯೋ ದೆತ್ತುಕೊಳ್ಳೆ ಬಲ್ಪೇರ ಆಯ್ಕೆ ಈ ಸಲ ಯಾನು ಎಂಕುಲ್ ಓ ಜಾಗಕ್ಕೆ ಬತ್ತಾ ಅಂದ ಅರೆಡನೆ ಪನ್ಪಾವೆ ದೇವಸ್ಥಾನಕ್ಕೆ ಪೂದ್ ಬತ್ತದ ಆಂಡ್ ಹಾ ಇದ್ದೇ ಇತ್ತು ಮಾತ್ರ ಇತ್ತು ಒಂಚೂರು ಪನಿ ತೊಂದುಂಡು ಬೊಕ್ಕ ದಾದ ಪಂಡ ನಾನು ಒಂಚೂರು ಕುಳ್ಳ ಪಿರೋ ನಾನೊಂಜು ದೇವಸ್ಥಾನಕ್ಕೆ ಪೋರೆಂಡು ಬೊಕ್ಕ ಬರ್ಸ ಜೋರ್ ಸ್ಟಾರ್ಟ್ ಆಂಡ ಕಷ್ಟ ಆಪುನು ಅಂತೆ ಕಾರ್ ಇಡೆ ಮುಟ್ಟ ಬರ್ಪುನು ಒಂಜಿ ಕಾರ್ ಇತ್ತುಂಡು ಸಾದಿ ಆತಂದು ಎಂಕುಲ್ ಪೊಕ್ಕಡೆ ಸ್ಟೆಪ್ಸ್ ಬತ್ತಾಯ್ತೆ ಪೋಡು ಕಾರ್ದಡೆ ಎಂಕುಲ್ ಓಲ್ ಬತ್ತಾ ಅಂದಾರೆಡ ಪನ್ಪಾವೆ ಅನಿತ್ತೆ ಓ ಶಿಟ್ ಬರ್ಸ ಸ್ಟಾರ್ಟ್ ಆಂಡ್ ನಾನು ಒಲ್ಕೊಡೆ ಪತ್ತೊಂದು ಸೀದಾ ಕಾರ್ ಹಿಡ್ಕೊಳ್ಳೋಡಾತೆ ಕಾಡ್ ಆಂಡಲು ಸರಿ ಅರೇಡನೆ ಪನ್ಪಾವೆ ಒಂಜಿ ಟೆಂಪಲ್ ವಿಸಿಟ್ ಮಲ್ತದಾಂಡ್ ಇತ್ತೆ ನಾನೊಂಜಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಅಂಡ್ ಅವು ಓ ದೇವಸ್ಥಾನ ನಿಕುಲ್ ಕಾತೊಂದುಲ್ಲ ನಂದು ಹೆಂಗ್ ಗೊತ್ತು ಬಟ್ ಆರ್ಪನರೇ ರೆಡಿ ಇಜ್ಜೇರು ಸೊ ಅಂಚಾದ ಯಾನೆ ಪನ್ಪೆ ಎಂಕುಲ್ ಫಸ್ಟ್ ಪೋಯ್ನಿ ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನಗ್ ಅಂಡ್ ಇತ್ತೆ ಪೋಂದುಪ್ಪುನು ಗರುಡ ಮಹಾಕಾಳಿ ದೇವಸ್ಥಾನಗ್ ಸೊ ಫಸ್ಟ್ ಟೆಂಪಲ್ ಪೋನಾಗ ಬರ್ದೋನ್ ಪೋನಾಗ ಕಷ್ಟ ಅಂಡಲ್ಲ ಜತೋನ್ ಬಂದಾಗ ಬಾರಿ ಖುಷಿ ಅಂಡ್ ಅಂಡ್ ಬರ್ತಿ ಬೊಕ್ಕ ಬ್ಯೂಟಿಫುಲ್ ಆಯ್ನ ವ್ಯೂ ತುಯ್ಯರೆ ತಿಕ್ಕಡು ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಇತ್ತೆ ಸೆಕೆಂಡ್ ಟೆಂಪಲ್ ಎಂಚೌಂಡು ತುಕ ದಮ್ಗಿಚ್ಚಿ ಮತ್ತೆ ಮಸ್ತ್ ಕಾಡು ಕಾಡು ಉಂಡತ್ತು ರಬ್ಬರ್ ರಬ್ಬರ್ ಬಾಲೆ ತೊಟ್ಟೆ ಕಟ್ಟದಿಂದ ಆಯ್ ಗೊತ್ತುಂಡೆ ಆಯ್ತೊಂಜಿ ಲಿಕ್ವಿಡ್ ಕಲೆಕ್ಟ್ ಆಪುನ ಆ ತೊಟ್ಟೆಡ್ ಅಪ್ಪ ವೀಡಿಯೋ ಮನ್ ಬರ್ನೆ ಒಂದಿಂಚಿ ಶೇಕ್ ಆಪುನಿಟ್ ಒಂಚೂರು ಬಲ್ಪುನು ಒಂಜೇ ತಿಲ್ಲುಪ್ಪುನೆ ತೌಲ ಹಬ್ಬ ಬತ್ತದ ಮುಟ್ಟಿ ಆ ದೇವಸ್ಥಾನಕ್ಕೆ ಕಾಡ್ದ ನಡುಟು ಜಂಗಲ್ ಟ್ರಾವೆಲ್ ಮಲ್ತು ಬತ್ತದ ಮುಟ್ಟಿ ಲೆಕ್ಕ ಆಂಡ್ ಸೊ ಐತೆ ಪೋಯಿ ದೇವಸ್ಥಾನದ ಉಲಾಯ್ ಕೈ ಮುಖ್ಯರಿ ಒಂದು ದೇವಸ್ಥಾನ ಉಂಡತೆ ಮಸ್ತ್ ಪರಾ ದೇವಸ್ಥಾನ ಅಂದ್ರೆ ನಾ ಹಸ್ಬೆಂಡ್ ಕಾಳ್ ಕುಲೋನ್ ಬಂದಾಗ ಪನೋನ್ ಬರೋಂದಿತ್ತಿರು ಸೊ ಆರೊಂಜಿ ಮೂಜಿನಾಲ್ ಸಲ ದಾದನ ಬೈದಿರೆ ಅಂಡ್ ಈ ದೇವಸ್ಥಾನಕ್ಕೆ ಬಂದನ ಅವ್ರಿಗೆ ದಾದನ ಒಂಜಿ ಪಾಸಿಟಿವ್ ಎನರ್ಜಿ ತಿಕ್ಕುನ್ಗೆ ಸೊ ಏನೆಲ್ಲ ಪತ್ತೊಂದು ಬೈದಿರಿ ಈ ಸಲ ಯಾನ್ ಫಸ್ಟ್ ಟೈಮ್ ಬರೋಂದಿಪ್ಪುನು ಅಂಡ್ ಈ ದೇವಸ್ಥಾನಕ್ಕೆ ಬತ್ತು ಪೊಗ್ಗಿನಿ ಕಾರ್ ದಿನಕ್ಕೆ ಜೋರ್ ಬರ್ಸ ಬರರೆ ಸ್ಟಾರ್ಟ್ ಅಂಡ್ ಸೊ ಏತು ಜೋರ್ ಬರೋಂದಿತ್ತನ್ ಗೊತ್ತುನೆ ನಿಕುಲ್ ಕೆಬಿ ಕೊರೋಡೆ ಅವೆನ್ ಮಿಸ್ ಮಾಡ್ಪಂದೆ ಸೊ ಇತ್ತೆ ಬರ್ಸದ ಶಬ್ದ ನಿಕುಲ್ ಕೇನ್ಲೆ ಈತು ಜೋರ್ ಬರ್ಸ ಬರೋಂದಿತ್ತಂಡು ಎಂಕಲೆ ಗುಲಾಯಿ ಪೊಗ್ಗುನಾಗಲ ಐಡಿಯಾನೇ ಇತ್ತು ಈತು ಜೋರ್ ಬರ್ಸ ಬರ್ಪುನಂದು ಒರಾನಿ ಹೊಲ್ತು ಬತ್ತುಂಡು ಅಂದಿಚ್ಚಿ ಓಕೆ ಮೂಲ ದೇವೇರು ಗೊತ್ತುಂಡೆ ಮಹಾಕಾಳಿ ದೇವೇರು ಪಂಡೆ ಅನಿಕಲೆಗುರ ಅಂಡ ವಿಶೇಷತೆ ದಾದ ಪಂಡ ಅರ್ನ ನಾಳೆ ಪಿದ ಉಂಡು ಬೊಕ್ಕ ಮಸ್ತ್ ಉದ್ದ ಉಂಡು ನೆಲ ಮುಟ್ಟಲ ತಾಗುಂಡು ಅವೇ ವಿಶೇಷತೆ ಬೊಕ್ಕ ಬಾಲೆ ಆಕ್ಚುಲಿ ದೇವೇರ್ನ ವಿಡಿಯೋ ಮಲ್ತದೆ ಬಟ್ ಯಾ ನಾವೇನ್ ಪಾಡೊಂದಿಜ್ಜಿ ದಾಯ್ಪಂಡ ಮಸ್ತ್ ದೇವಸ್ಥಾನ ಪನ್ಪೆರತೆ ಗರ್ಭಗುಡಿತ ದೇವೇರ್ನ ಫೋಟೋ ವಿಡಿಯೋ ಪೂರ ದೆಪ್ಪುಚ್ಚಿ ಅಂದ್ರೆ ಯಾ ನಾವೇನ್ ಸ್ಟ್ರಿಕ್ಟ್ಲಿ ಫಾಲೋ ಮನ್ಪೆ ಆಯ್ ಗೊತ್ತು ಜಿ ಪಾಪ ದೇ ಇದೆ ಬಟ್ ಎಂಕ್ ಅವು ದಾತನ ಒಂಜಿ ಎಡ್ಡೆಗ್ ಪನ್ಪೇರೆ ಒಂದು ಫೀಲಿಂಗ್ ಸೊ ಅಂಚಾದು ದೇವೇರಿನ ನಾನು ಪಾಡೊಂದಿಚ್ಚಿ
ಓಕೆ ಟೈಮ್ ಆಂಡಿತ್ತೆ 7 ಎಂಕುಲು ಫಸ್ಟ್ ಪೋಯಿನ ದೇವಸ್ಥಾನ ಹೋಗುತ್ತುಂಡೆ ಎನ್ನ ಹಸ್ಬೆಂಡ್ ಪಂಜೇರು ಸೊ ಇತ್ತೆ ಅನ್ಪನ್ಪೆ ಫಸ್ಟ್ ಎಂಕುಲು ಪೋಯಿನ ಅಂಚಿನ ದೇವಸ್ಥಾನ ಬತ್ತದು ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನ ಇತ್ತೆ ಎಂಕುಲು ಬೈದಿನಿ ಗರುಡ ಮಹಾಕಾಳಿ ದೇವಸ್ಥಾನಕ್ಕೆ ಬೈದಿನಿ ಕ್ಯಾಮರಾ ಸರಿ ಪತ್ತದು ಸೊ ಆಂಡ್ ದೇವಸ್ಥಾನಕ್ಕೆ ಪೂರ ಪೋದ್ ಬರ್ತದೆ 7 ಆಂಡ್ ಗಂಟೆ ಇಂಕುಲ್ ದೇವಸ್ಥಾನಕ್ಕೆ ಪೊಗ್ಗಿನಿ ಜೋರ್ ಬರ್ಸ ಬತ್ತಂಡು ಬೊಕ್ಕ ಪೂಜೆ ಪೂರ ಆರೆ ಒಂತೆ ನನಲ ಟೈಮ್ ಇತ್ತಂಡು ಸೊ ಅಂಚ ಪೂರ ಕಾತದು ಪೂಜೆ ಪೂರ ಆದ್ ಪ್ರಸಾದನ್ ಪತ್ತೊಂದು ಬಂದಾಗ ಭಟ್ರು ಮಸ್ತ್ ಎಡ್ಡೆ ಉಳ್ಳೇರು ನಮ್ಮಡ ಮಸ್ತ್ ಪಾತೇರಿಯರು ಭಟ್ರು ಬೊಕ್ಕ ನಮಕ್ಕೊಂದು 2 ಬೊಂಡ ಪರ್ಂದು ಪೂರ ಎಕ್ಸ್ಟ್ರಾ ಪೂ ಒಂಚೂರು ಜಾಸ್ತಿ ಪೂರ ಕೊರಿಯರು ಮಸ್ತ್ ಶೋಕ್ ಪಾತೇರಿಯರು ಖುಷಿ ಆಂಡ್ ಭಟ್ರುಡನೆ ನಮ್ಮ ಒಂಜಿ ಹಾಫ್ ಎನ್ ಅವರ್ ದಾದನ ಪಾತೇರಿಯ ಆತ ಬಲೆ ತನಿಷಕ್ ಬಡ ಒಂದೊಂದು ದಯಪಂಡಾಗಿ 7 ಆಂಡ್ ಎಕ್ಕಾಡ್ರ ದಿಂಚಿ ಬೈದಾತೆ ಮಧ್ಯಾಹ್ನ ವನಸ್ ಮಂತೀನಿ ಅಂಚ ಬೊಕ್ಕ ದಾಲ ತಿಂತಿಜ್ಜ ಎಂಕುಲು ಸೊ ಎನ್ನ ಹಸ್ಬೆಂಡಿಗೂ ಮೂಲ ಒಂಜಿ 2 ಜನ ತಿಕ್ಕದೇರು ಅಕ್ಕಲು ನೋಟಾರು ಪಾತಿರೊಂದುಲ್ಲೇರು ಏನು ಮಸ್ತ್ ಟ್ರೈ ಮಂತೆ ಅಟ್ಲೀಸ್ಟ್ ಜಾಗದ ಪೂದರ್ ಆಂಡಲ ಪಲ್ಲೆ ಡಿಯರ್ ಬಲೆ ಇನ್ನು ವೀಡಿಯೋಗೆ ಒಂದು ಬರ್ಪೆ ಪಂಡದ ಎಂಕು ರಡ್ಡು ಮಂಗೆ ಮಂತದು ಐ ಮೀನ್ ಟೊಪ್ಪಿ ಬಾಡ್ದು ಬುಡಿಯೇರು ಮಂಗೆನೆ ಮಂತೀನಿ ಆರು ಬರ್ತೀನಿ ಇಜ್ಜಿ ವೀಡಿಯೋಗೆ ಪಾತೇರೆ ಸೊ ಫಸ್ಟ್ ಪೋಯಿನ ದೇವಸ್ಥಾನ ಪಂಡೈತೆನು ಪಿರೋರ ಪಂತೆ ಫಸ್ಟ್ ಪೋಯಿನ ದೇವಸ್ಥಾನ ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನ ಆ್ಯಂಡ್ ಇತ್ತೆ ಸೆಕೆಂಡ್ ಬತ್ತಿನ ದೇವಸ್ಥಾನ ಗರುಡ ಮಹಾಕಾಳಿ ದೇವಸ್ಥಾನ ಅವು ದೇವಸ್ಥಾನ ಫಸ್ಟ್ ದೇವಸ್ಥಾನ ಬಂಟ್ವಾಳ ಉಡುಪುನು ಉಂದಿತೆ ಎಂಕುಲ್ ಓ ಜಾಗ ಒಂದು ಹೆಂಗ್ ಗೊತ್ತುಜಿ ದೇವಸ್ಥಾನ ಗೊತ್ತಾಂಡು ಓ ಜಾಗ ಅನ್ ಗೊತ್ತುಜಿ ಅಲ್ಲಿ ಇತ್ತೆ ಎಂಕುಲ್ ಪಿದಾಯ್ ಬತ್ತಿ ಬೊಕ್ಕ ಆ ದೇವಸ್ಥಾನದ ಬಾಕಿಲು ಪಾದಾಗ ಬತ್ತದು ಲೆತ್ತದ ಎನ್ನ ಹಸ್ಬೆಂಡ್ 2 ಬೊಂಡಲ ಕೊರಿಯರು ಮಸ್ತ್ ಖುಷಿ ಆಂಡ್ ನಮಕ್ ಅರಿಗ್ಲ ಮಸ್ತ್ ಖುಷಿ ಆಂಡ್ ಪರ್ಂದು ಪೂರ ತಿಂಡ ಪ್ರಸಾದ ಸೊ ಆತೆ ನುಂಚಿ ಟ್ರಾವೆಲ್ ವ್ಲಾಗ್ ಟೆಂಪಲ್ ವಿಸಿಟ್ ವ್ಲಾಗ್ ಆದಿತ್ತು ಈ ವ್ಲಾಗ್ ನಾನು ಇಡೆಗೆ ಎನ್ ಮನ್ಫೆ ಎಂಕುಲಿತೆ ಸೀದಾ ನನಗೆ ಇಲ್ಲಕ್ ಪೋಪುನ ಆತೆ ಬೇತೆ ದೂರಲ್ಲ ಪೋಪುಜ I'm very powerful. ಆತೆ ಪಿರೋಹುಳ ತಿಕ್ಕುವೆ ನಿಕಲೆಗ್ ಬೊಕ್ಕ ಒಂಜಿ ಪೊಸ ತಾಯಿನ ವ್ಲಾಗ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲೆಟ್ಸ್ ಅಪ್ಲಾ ಬಾಯ್.